Hi guys, welcome back to my YouTube channel. ಇನಿ ದಾದ ಪಂಡ ಮಧ್ಯಾಹ್ನ ಬ್ಲಾಗ್ ಸ್ಟಾರ್ಟ್ ಮಂದೆ. ಮಧ್ಯಾಹ್ನ ಪಂಡ 12 ಗಂಟೆ ಅವನು ಬತ್ತಂಡು. ಇತ್ತೆ ನಮ್ಮ ಪೇಂಟೆ ಪೂರ ಪೋದು ಬತ್ತೀನಿ. ಪಂಡ ಇತ್ತೆ ಟೆಂಪಲ್ ಪೋಯರ ಉಂಡು. ಟೆಂಪಲ್ ಪೂಜೆ ಉಂಡು. ಒಂಜಿ ವರ್ಷ ಉಂಡು ಬ್ರಹ್ಮಕಲಶ ಆದ್, ಅಂಚ ಇನಿ ಪೂಜೆ ಉಂಡು. ಐಕ್ ಪೋಯರ ಉಂಡು. ಇತ್ತೆ 12ರೆಗ್ ಪೂಜೆ ಆಪುಂಡು. ಅಂಚ ಫ್ರೆಶ್ ಅಪ್ ಆದ್ ಪೋಡು. ಪೇಂಟೆಗ್ ಪೋದಿ ಅಂದ್ ದಾದ ಕನದೆ ಪಂಡ, ಒಂಜಿ ಗ್ಲೌಸ್ ಕನದೆ ಪಜ್ಜಿರ್ ಕೊಯ್ಯರೆ. ದೆ ಪಂಡ ಎನ್ನ ಕೈ ಉಂಡತೆ, ಪಜ್ಜಿರ್ ಕೊಯ್ದು ಕೊಯ್ದು ದಾದ ಆತನ್ ಪಂಡ, ಈ ಕೈಗೆ ಗ್ಲೌಸ್ ಪಾಡುವೇನು, ಈ ಇಪೆದ ಕೈ ಉಂಡತೆ, ಐತ ಪೂರ ನಟೆ ಕನೀರ್ ಪೂರ ಪಾತ್ ಕಪ್ ಕಪ್ ಆತನ. ಕೇನ್ವಿರೋ ಕೈತಾನೆ ಎಂಚ ಆತೀನಿ ಅಂಡ ಅವು ಕನೀರ್ ಪಜೀರ್ದ ಮತ್ತ ಅವು ಒಂಜಿ ಪಜೀರ್ ಬರ್ಪುಂಡದೆ ಸೇವಂತಿಗೆದ ಮತ್ತ ಅವೆಟ್ ಕನೀರ್ ಪೂರ ಜಾಸ್ತಿ ಹೆಂಗೆ ಕೊಯ್ಂಡ ಕೈಟ್ ಪೂರ ಪತ್ತೊಂದು ಜಾಸ್ತಿ. ಐಕ್ ಗ್ಲೌಸ್ ಇತ್ತುಂಡ ಎಡ್ಡೆತ, ಅಂಚ ಪತ್ತೊಂಬತ್ತೆಂಟು ತೂಪವೆ ಕೈಯಿಂದ ಇಂಚ ಒಂಜರ ನಟೆನ್ ತುಲಿ ಕನೀರ್ ಪೂರ ಪತ್ತದ. ಅವು ಪೋಪುಜಿ ಗೊತ್ತಂಡಿ. ಏತ್ ಕುಂಟರ್ದುಂಡಲ್ಲ ಅವು ರಂದು ಆಪುಂಡು. ಬೊಕ ಪಿರ ಅಂಚನೆ ಆಪುಂಡು. ಇಂಚಿನ ಗೊತ್ತಾಪುಜಿ ದಾದ ಕೈಯೇ ಸರಿಜ್ಜ ದಾದ ಅಂದ್ ಗೊತ್ತಿಜ್ಜಿ. ಐಕ್ ಒಂಜಿ వచ్చిನ ಕೋಲ್ದ ಪತ್ತೊಂಬತ್ತೆ. ಇಂದು ಪೋದಿತ್ತನೆ ಇಂಕ ಐಕ್ ಕುಂಟು ಪತ್ತೊಂಬತ್ತೆ. ಮೂಲು ಅರೆದ್ದೊಂದು. ಬೊಕ್ಕ ದಾದ, ಬೊಕ್ಕ ಕೆಲವೊಂಜಿ ಐಟಮ್ ಇಲ್ಲ ಬೋಡ. ತರಕಾರಿ, ತೌತೆ ಬೊಕ್ಕ ಬೀಟ್ರೂಟ್ ಪತ್ತೊಂಬತ್ತೆ. ನಾನು ಐನ್ ದಿಯೋಡು, ಇತ್ತೆ ಟೈಮ್ ಇಜ್ಜಿ, ಬೊಕ್ಕ ಸರಿ ಮಂತ್ ದೀಕ. ಬೊಕ್ಕ ಫ್ರೂಟ್ಸ್ ಪತ್ತೊಂಬತ್ತೆ. ಇತ್ತೆ ಮಸ್ತ್ ಕಾಸ್ಟ್ಲಿ ಆತಂಡ ಆ್ಯಪಲ್ ಪೂರ. ಐಕ್ ಈತೆ ಪತ್ತೊಂಬತ್ತೀನಿ ಕಾಲು ಕೆ ಜಿ. ಬೊಕ್ಕ ಆರೆಂಜ್ ಇತ್ತೆ 85 ಆತಂಡ್. ಜಸ್ಟ್ ಈತ್ ಪತ್ತೊಂಬತ್ತೆ. ಮಸ್ತ್ ಟೈಮ್ ಆಂಡ್ ಯಾನ್ ಈ ದ್ರಾಕ್ಷಿ ಪೂರ ದೆತೊನಂತೆ. ಅಂಚ ಬೊಕ್ಕ ಟೊಮೆಟೊ ನನ್ನ ದೆಕ್ಕೊಡು, ನನ್ನ ಬೊಕ್ಕ ದೆಕ್ಕೊನಿ, ಇತ್ತೆ ಪಡೆ. ಸೋಪು. ಬೊಕ್ಕ ಈ ತಿಂಡಿ ಪಂಡ ಬಟರ್ಲ ರಸ್ಕಲ. ಇಂಗಲ್ ಜಾಸ್ತಿ ಚಾಗ್ ರಸ್ಕಲ ಬಟರ್ಲ ದೆತ್ತೊನಿ. ಬೊಕ್ಕ ಒಂಜೊಂದು ಕೊಡ್ಬೇಡ ನೇಪಗರ ಬೋಡಪ್ಪ. ಟೈಮ್ ತಿಕ್ಕಿನಾಗ ಟಿ ತಗೊಂಡು ತಿನ್ನರೆ ಮಾತ. ಐತೆ ನಮ್ಮ ರಬ ರಬ ಪಿದಾರ್ದು ಟೆಂಪಲ್ಗೆ ಪೋಯಿ. ಗೈಸ್, ಯಾನ್ 12 ಕಾಲಾಂಡು ಟೆಂಪಲ್ ಪಿದಾರ್ದು ಪೋಂದುಲ್ಲೆ. ಇನಿ ಶನಿವಾರ. ಇನಿ ಜನನಿಗ್ಲ ಮಧ್ಯಾಹ್ನ ಮುಟ್ಟ ಶಾಲೆ. ಮಧ್ಯಾಹ್ನ ಬನ್ನ ತಿಕ್ಕೋಲ್ಲ ತೂಕ. ಬೊಕ್ಕ ಅವು ಆಲ್ ಬನ್ನ ಲೇಟ್ ಆಪುಂಡು. ಯಾನ್ ಐರ್ದುಂ ಬರ್ಪೆ. ಇನಿ ಬಯ್ಯಾಗ ಒಂತಿಗೆ ಕೋಲ ಬಾರುಂಡು ಮುಲ್ಪ ಎಂಕ್ಲ ಮುಟ್ಟಡೆ. ಅಂಚ ಕೋಲಾಪುರ ಒಟ್ಟಿಗೆ ಪೋಯಿಂದು ಜನನಿ ಮಾತ. ಅಂಚ ಇತ್ತೆ ದೇವಸ್ಥಾನ ಪೋಯಿ ಪೂಜಾನಾಗ ಎತ್ತೊಡದು ನಮ್ಮ ಅಂಚ. ಗೈಸ್, ಗುಡ್ ಈವ್ನಿಂಗ್. ಕಡೆ ಟೆಂಪಲ್ ಪೋದು ಪೂರ ಬತ್ತದು ಒನಸಾದ್ ಚೂರು ರೆಸ್ಟ್ ಮಂತೆ. ಐದು ಬೊಕ್ಕ ಇತ್ತೆ ಚಾ, ಬಯ್ಯದ ಚಾತ್ ಮಿಲೆಕ್ಸ್ ಬರ್ಪುನಿ. ಮಿಲೆಕ್ಸ್ ಪೂರ ಪರ್ದು ಇತ್ತೆ ದಾದ ಪಂಡ, ನಾನು ಇತ್ತೆ ಪಜಿರ್ ಕೊಯ್ಯೋಡು. ಕಜಿಪು ಕೊದ್ಯೊಂದು 9.30 ಗಂಟೆ ಆಂಡ್. ನನ ಪಜಿರ್ ಒಂಜಿ ಕೊಯ್ದು, ಐಡ್ದ ಬೊಕ್ಕ ಚೂರು ಎಡಿಟಿಂಗ್ ಪೂರ ಮಂತುದು, I ಬೊಕ್ಕ ಕೋಲಾಗ್ ಪೋಯೆರೆ ನನ. ಇತ್ತೆ ಎಂದುವೆ ಬೇಲೆ ಎಲ್ಲೆ ರಕ್ಷಕನ ಪೂಜೆ ಉಂಡು. ಐಡ್ದ್ ಬೊಕ್ಕ ಶಿವರಾತ್ರಿ ಸ್ಟಾರ್ಟ್ ಆಪುಂಡು. ಐಡ್ದ್ ಬೊಕ್ಕ ಒಂಜಿ ಮದಿಮೆ. ಐಡ್ದ್ ಬೊಕ್ಕ ಎಲ್ಲ ಒಂಜಿ ಉಬಾರ್ ಮಕೇತ ಇತ್ತೆ. ಏರ್ ಮಾತ ಉಬಾರ್ ದಕ್ಲುಲ್ಲೆರ್ ಕಮೆಂಟ್ ಮನ್ಪುಲೆ. ಐತಾರನ ಐತಾರನ ಶನಿವಾರನ ಉಬಾರ್ ನೈಟ್ ಉಂಡತ. ಐಕ್ ಪೋಡುಂದುಲ್ಲೆ ಆಂಟಿನ ಇಲ್ಲಗ್. ತೂವೊಡು ದಾದಂದು. ಪೋಪುನಂದು ಡ್ರೆಸ್ ಏತ್ ಬೋಡು. ಒಂಜೆ ಬೇಲೆ ಅರ್ದುನ, ದಿನಕ್ಕೆ ಮೂಜಿ ಮೂಜಿ ಅಂಗಿ ಅರ್ದುನ ಬೇಲೆ. ಇನಿಲ ಅಂಚೆನೆ ಮೂಜಿ ಅಂಗಿ ಎಕ್ಸ್ಚೇಂಜ್ ಆಂಡ್. ಎಕಡೆ ಒಂಜಿ ಬೇತೆ ಇತ್ತು. ಐಡ್ದ್ ಬೊಕ್ಕ ಐಟ್ ಚೂರು ಅರೆಪೂರ ಗುಚ್ಚಿನ ಪಂದ್ ಪಿರ ಚೇಂಜ್ ಆಂಡ್. ಅಂಚ ಇತ್ತೆ ಕಜಿಪು ಕೊದ್ಯೊಂದುಂಡು. ಕಜಿಪು ವೆಜ್, ತರಕಾರಿ ಸಾರು. ಕಜಿಪು ಪೂರ ಆಂಡು. ಇತ್ತೆ ಪಜಿರ್ ಕೊಯ್ಯೆರೆ ಪೋಡು. ಪೊಸ ಗ್ಲೌಸ್ ಪಾಡ್ದೆ. ಎಂಚ ಆಪುಂಡು ತೂಕ. ಯಾನ್ ಸೀತಾಫಲ ಇತ್ತೇನೆ ಎಲ್ಲ ಬಾವಲಿ ತಿನ್ಪುನ ಕೊಯ್ಕ. ಗೈಸ್, ಇತ್ತೆ ರಪ ರಪ ಪಜಿರ್ ಕೊಯ್ಯೋಡು. ತೋಟಕ್ಕೆ ಬತ್ತೇನಾ. ಇತ್ತೆ ಯಾನ್ ಒರ ಒರ ಬಯ್ಯಾಗ ಸ್ಟಾರ್ಟ್ ಮಂತೆ ಕೊಯ್ಯರೆ. ನಮಕ್ ಪೋಯರೆ ಏತ್ ಫಂಕ್ಷನ್ ಇತ್ತುಂಡಲ್ಲ ಇಲ್ಲಲ್ಲಿ ಬೇಲೆ ಆದೆ ಪೋಡು. ಅಂಚ ಇತ್ತೆ ಇನಿ ಬಯ್ಯ ಕೊಯ್ಂಡ ಬೊಕ್ಕ ಎಲ್ಲೆ ಬಯ್ಯ ಕೊಯ್ಯರೆ ಆಪುಂಡತ. ಅಂಚ ಇತ್ತೆ ಕಾಂಡೆ ಕೊಯ್ಂಡ ಎಲ್ಲೆ ಕಾಂಡೆ ಕೊಯ್ಯೋಡು. ಐಕ್ ಇತ್ತೆ ಬಯ್ಯ ಕೊಯ್ಂಡ ಎಲ್ಲೆ ಬಯ್ಯ ಕೊಯ್ಯರೆ ಸರಿ ಆಪುಂಡು. ಎಲ್ಲ ಪಗೆಲ್ಡ್ ಪೂಜೆ ಪೋಯರೆ ಉಂಡತ. ಅಂಚ ಕಾಂಡೆ ಎಲ್ಲಿ ಎಲ್ಲಿ ಕೆಲಸ ಇಪ್ಪುಂಡು ಇಲ್ಲದ ಅವು ಉಂಡು. ಅಂಚ ಇತ್ತೆ ಪಜಿರ್ ಕೊಯ್ಕ. ಒಂಥರ ಕಕ್ಕೆರೆ ಹತ್ತಿರ ಉಂಡು. ಎಕಡ್ ಒಂಚೂರು ಗೋಲಿ ಬಜೆ ಕಾಯ್ತಿತ್ತು ಇಲ್ಲಡೆ. ಇಂಕ ಆಯ್ಲಿ ದಾದ ಆಯಿಲ್ಡ್ ಕಾಯ್ತಿನ ತಿಂಡಿ ಆತ್ ಇಷ್ಟ ಆಪುಜಿ. ಒಂಥರ ಕಕ್ಕೆರೆ ಹತ್ತಿಲೆ ಕಾಪು. ಮಸ್ತ್ ಟೈಮ್ ಆದಿತ್ತು ಗೋಲಿ ಬಜೆ ಮನ್ಪಂದೆ. ಐಕ್ ಅಮ್ಮರ ಮನ್ಪೆರೆ ಬಂದಿತ್ತೆ ಐಕ್ ಒಂಚೂರು ಕಾಯಿ ತಿತ್ತೆ ಅವೇನು ಯಾನ್ ತಿಂದೆ ತಿನ್ಪುನ ತಿನ್ಪೇನು ಎಂಕ್ ರೈಸ್ ಐಟಮ್ ಮಾತ ಮಸ್ತ್ ಇಷ್ಟ ಆಪುಂಡು ಅಂಚಿತ್ತೆ ಸೈಯಡ್ ಅವು ಇತ್ತ ಪಜಿರ್ ಕೊಯ್ದಾನ ಖರ ಉಂಡು ಬೊಕ ಪಿರ ಪೋದಾದಂಡಲ ತಿನ್ನೋಡು ಆಪುಂಡು ಅಂಚ ಬೊಕ ಅಲ್ಪ ಕೋಲದಲ್ಪ ಗಮ್ಮತ್ ಇಪ್ಪುಂಡತ ಸಾರಿ ತಿಂದು ಬರ್ಕ ವೆಜ್ ಆಂಡ ಎಡ್ಡೆ ಆಪುಂಡು ಒನಸುನೇರ ಮಾತ ನಾನ್ ವೆಜ್ ಆವೊಡು ದಾಲ ಇಜ್ಜಿ ವೆಜ್ ಆಂಡ ಸೋಕಪ್ಪ ಇತ್ತೆ ರಪ್ಪ ಪಜಿರ್ ಕೊಯ್ಪೆ ಒಂಜಿ ಅರ್ಧ ಗಂಟೆ ಬೋಡು ಪಜಿರ್ ಇಜ್ಜಂದೆ ಮಲ್ಲ ಸಮಸ್ಯೆ ಆತ ಮುಲ್ಪ ಒಂತೆ ಉಂಡಿತ್ತೆ ಸದ್ಯಗ್ ಅವೇ ಟೆನ್ಷನ್ ಆಪುಂಡು ಪಜಿರಿಜ್ಜಿ ಪಜಿರಿಜ್ಜಿ ನೆರ್ದು ಒಂತೆ ದಿನದು ಮಸ್ತ್ ಪಜಿರ್ ಇತ್ತುಂಡು ಸೋಕುಡೆ ಕೊಯ್ಯರೆ ಆಪೇದ ಇತ್ತೆ ಮೂಲು ಮಾತ್ರ ಇಪ್ಪುನಿ ಸದ್ಯಗ್ ಇನ್ನು ಮುಗ್ಗಿಂಡ ದಾದ ಅಲ್ಪ ಮಿನಿ ಆಂಡ ಕೊಯ್ಯೊಲಿ ಇಜ್ಜಿಂಡ ನಮಕ್ ಬೇತೇರ್ನಾಂಡಲ ತೋಟದ ಕೊಯ್ಯೊಡಾತಿ. 1 hour later. Bus ಪಜಿರಾಂಡು ಹೊರ ಕೊನದ ಪಾಡ್ಯ ಪಿರೋರ ಕೊನೊಂದಿಲ್ಲ ಆಂಡ್ ಗಂಟೆ ಅಜರ ಅವನು ಬತ್ತನಾಂದ್ ನನ್ನ ಪೋದು ನೆಲ ರೆಸರ ಅಂಜುಂಡು. ಅಯ್ಯೋ ಏತ್ ಕ್ಲೀನ್ ಮಂತುಂಡಲ ಇಜ್ಜಿ ಏತ್ ಗಲೇಜ್ ಆಪುಂಡು ಇಲ್ಲ ಪಂಡ ನಮ್ಮ ಕ್ಲೀನ್ ಮನ್ಪಂದಿಪ್ಪೆರೆ ಅಪ್ಪಜದ ಇತ್ತೆ ನಮ್ಮ ಪಿರ ಉಂಪ ಪಂದ್ ಕೈದಕ್ಕಂದೆ ಕೊಲ್ವನ ಇಜ್ಜತ ಇಲ್ಲಲ್ಲಿ ಉಂಡತಿ ಇಲ್ಲಿ ಪಂಡಿ ಬೊಕ್ಕ ಒಂಜೇ ಜನ ಇಪ್ಪಡು ರಡ್ಡೆ ಜನ ಇಪ್ಪಡು ಅಂಡ ಗಲೇಜ್ ಆಪುನ ಆಪುಂಡೆ ಅವ ತುಲೆ ಜನನಿ ಇದ್ದಾಳೆ ಮಸ್ತ್ ದಿನ ಆಯ್ಬೊಕ್ಕ ದಾದ ಮಾರ್ರೆ. ದಿನಾಲ ನೆಟ್ಟಿನ ಒಬ್ಬ ದಿನ ನೆಟ್ಟಿಲ್ಲ. ಅತ್ತ ವ್ಲಾಗ್. ಒಂದು ವರ್ಷ ಆದ. ಚಿತ್ತು ಪುಲಿ ಪುಲಿ ಆಡ ಪಾನೋಡ ಅಂಗಡಿದಾರದು ದಾದ ಪುಲಿ ಚಟ್ಟು. ಏರ್ ಚಟ್ಟು. ಇದು ಕೋಲ ಪ್ಯಾರಂಡೊಂದು ಈತ ಆರು ಬರ್ಪೆರಿಗೆನಾ? ಆಂಚೆ ಹೋಯ್ನೆ ಮಕ್ಕಳು. ಬರ್ಪುಜೇರಿಗೆನ ಕೋಲ? ಬರ್ಪುಜೇರಿಗೆ ಆರು ಬರ್ಪೇರಿಗೆ ಸಿಕ್ಕಿ ಮಕ್ಕಳೇ. ಸದಾನಂದ ಸದಾಶನ ನಾಯಿ. ಸದಾ ಕಾಣ್ಪುಣದ. ಅಂದು ಸದಾಶನ ನಾಯಿ ಸದಾನಂದನ ಲೆಕ್ಕ ಮಲ್ಪುಂಡು. ಇಂದಾ ಇಂದು ಎಡ್ಡೆ ಉಂಡು ಇಂದೆ ಅಮ್ಮ ಅಲ್ಲ ಅಮ್ಮ ಪುಲಿ ಆತಿ ಜೈಕ್ಯಾನರೆ ಕೊರ್ನಿ ಆರೆ ಪುಲಿ ತಿನ್ಪೇರು. ನಿಕ್ ಉಷ್ಣಾತ್. ಅಂದು ದ್ರಾಕ್ಷಿ ಅವು ಪುಚ್ಚೆ ಗೊಬ್ಬರ ಕಣದ ಬಾಲ್ ನಮ್ಮ ಟಾಮಿ ಇಂದಾ ನೀ ತಿನ್ಪ ನಮ್ಮೆಂದು. ನಿತಿನ್ ಸದಾನಂದ ಸದಾನಂದ ಸದಾನಂದ. ತಿನ್ಪನಾ? ಆರು ಮಿಲ್ಲು ಮಂಡೆ ಅರಿಪೇರು. ಅಲ್ಲಯ್ಯ ತುಚುಂದು ಇನಿ ತಿನಂದವು. ಅವ ಆರು ಲೆಕ್ಕ ನೋವು ಲಾಪುಂಡು. ಅಲ್ಲ ತಿಂದಿಜ್ಜಿಯಾ? ನಬೆ. ಯಾಕೆ ದಾಲ ಪಾಡ್ಲೆ ಅಮ್ಮ ದಾಲ ಪಾಡ್ಲೆ ಇತ್ತಂಡ ದಾಲ ಜಿಮ್ಮೆ ಅಡ್ಡಿ ಉಂಡಾವ ಅಡ್ಡಿ ಅಡ್ಡಿ. ಆರು ಲೆಕ್ಕ ನಿನ್ನ ಮೆಗ್ಗೆನ. ಎನ್ನ ಜೋಸ್ತಿ ಆಯ್. ಅಜ್ಜಿ ಜೋಸ್. ನಾಯಿಗೆ ನಾಯಿ ಇಷ್ಟ. ಹ್ಞೂ ಮಲ್ಲೆಜ್ಜಿ ನಾಯಿಗಿತ್ತಿರ ನಿಯತ್ ನರಮನೆಗಿಚ್ಚಿ. ಕೈ ದರ್ಶನ ಅತ್ತಿಗೆ. ಯಾ ನರಮನೆ ಆಗುವನ್ನಿ ನಿಕ್ಕು ಅಂದೆ. ಕಬಿರಲ್ ನಕ್ಕಿನ ಒಂಜಿ. ಇಂಚ. ಇಂಚ. Thank you ಯೋ ಡ್ರೆಸ್. ಯಾ ಗೋಣಿಯ. ಒಂಜಿ ತೋಡು ಗೋನಿಗೆ ಅಲ್ವಕ್ಕ ಆ ಕಾಡುಡೆ ಪೋಪುನತ ನಮ್ಮ. ಒಂಜಿ ವೀಡಿಯೋ ಅನ್ಪಡಿಯ. ಹ್ಞೂ. ಒಂಜಿ ಕೋಲ ಹೋಪುನ. ಹ್ಞೂ. ಏ ಕೋಲದ ವೀಡಿಯೋ ಅನ್ಪಡಿ ಅನ್ಪಡಿ. ಹ್ಞೂ. ಇಜ್ಜಾ. ಯಾನ್ ಜಸ್ಟ್ ಪೋದು ಉನ್ಪುನ ಬೊಕ್ಕ ಅದೇ ಕೋಲದಲ್ಪ ತೂತನ ಡೆಕೋರೇಷನ್ ಪೂರ ಶೋಕ್ ಮಂತಿಪ್ಪೆ ತುಲ ಅಲ್ಪ. ಫಸ್ಟ್ ಟೈಮ್ ಕೋಲ ಪೋತಿಜಿ. ಅವು ಪೂರ ಮನ್ಪೊಲಿ ಬೊಕ್ಕ ಅಂದೆತ್ತ ಮನ್ಪೆರೆ ಅಲ್ಲಿ ನಾನು ಇಡೀ ಜಾಲ್ಡ್ ಜಪ್ಪಲ್ಗೆ ಪೊರೆಲ್ ಅಲ್ಗೆ ಹಾಂ ಮಾದ್ರೆಂಗಿ ಮೂಲ ಅವಳು ಅವಳು ಬೆತ್ತಡಿ ಇತ್ತೆ ಆತಿಜೆ. ಬೆತ್ತಡಿ ಅಜ್ಜ. ಮಾತೆರ್ಲೆ ಏಪ ಕೇನಿ ಮಾತ್ರ ಬೊಕ್ಕ ಏರಿ. ನಂಜೆ ಒಂಜಿ ಎಡ್ಡೆ ಅನ್ನ ಆಡ್ಕೊರ್ಲಿ ನಿಯತ ಆದಿತ್ತು ನಾ ಇಲ್ಲಿ. ಮಾತ ಕೇನಿ ಏಪ ಮದಿಮೆ ಏಪ ಏಕ್ಲೆ ಒಂಜಿ ಮದಿಮೆ. ಗಮ್ಮತ್ತುಂಡು ಗೈಸ್ ಒಂಜಿ. ಏರ್ಲ ಏರ್ಲ ಜ್ಞಾನ ಉಂಡು ಏರ್ಲ ಪನ್ಪುಜೆ ಪನ್ಪುನು ಕೇನ್ನಿ ಮಾತ ಯಾನ್ ಪೋದು ಉಂಡು ದೇವರುಡು ಮಾತೇರ್ನ ಮದಿಮೆ ಎಂಕ ಎನ್ನಡ ಕೇನ್ನಕ್ಲೆ ಪೂರ ಆದಾತನ್ ಕೆಲವೇರೇಕ್. ನಿಂಗೆ ಟೈಮ್ ಕರಿ. ಅಂದು ಎಂಕ ಟೈಮ್ ಉಂಡು ನನ್ನಲ್ಲ. ಖರಾಬ್. ಲೈಫ್ ಎಂಜಾಯ್ ಮನ್ಪುಗ. ಎಂಜಾಯ್. ಎಂಜಾಯ್ ಎಂಚಿನ ಜವಾಬ್ದಾರಿಯೇ ಹೆಚ್ಚ ಆಂಡ ಒಂಜಿ ಖುಷಿ ಆತ ನಮಕ್ಕೊಂಜಿ ನಮ್ಮ ಐತೆ ರೇಟ್ಲ ತುಲ ಇತ್ತೆ ಈ ಕಾಲೇಜಿಗೆ ಪೋಪುನ ರೇಟ್ಲ ಐತೆ ಎಂಜಾಯ್ ಮನ್ಪುಜ ಫಂಕ್ಷನ್ ಪೋಪುನ ಎಂಕ್ಲೆಗ್ ಅವು ಎಂಕ್ಲೆ ತಿ ಪ್ಲೇಸ್ ತಿರ್ಗ್ಯಾರ ಪರ ಪರ ಆಪುಜತ. ಎಂಕ್ಲೆ ಇಂಚ ಊರ್ದ ಫಂಕ್ಷನ್ ಪೂರ ಎಂಜಾಯ್ ಮನ್ಪುನಿ. ವನಸುಲ ಧರ್ಮ ದಿಕ್ಕೊಂಡು ಅತಯ. ಪೋಯ ಕೊಡಸು. ಅಂದ್ ವನಸು ಧರ್ಮ ದಿಕ್ಕೊಂಡು ಬೊಕ ಈತ ಎಡ್ಡೆ ಲೈಫ್ ಇಪ್ಪುನಾಗ ದಾಯ ನಮ್ಮ ಪಕ್ಕಡೆ ಪನ್ಪುನ ಇಕ್ ಎಡ್ಡೆ ಲೈಫ್ ಉಂಡು ಈತ ಎಡ್ಡೆ. ಇನ್ನೊಂಜಿ ಪುಣ್ಯ ಮನ್ಪೊಡು ಎಂಕುಲೆ ಮಾತ. ಏಲೇಲು ಜನ್ಮದ ತುಳುನಾಡು ಒಂಜಿ ಪುಟ್ಟಡ ನಮ್ಮ ಪುಣ್ಯ ಮನ್ಪೊಡು. ಒಂದು ಜಾತ್ರೆ, ನೇಮ, ಕೋಲ, ಯಕ್ಷಗಾನ. ಭಾಷಣ. ಅಂಚ ಮಾತ ತಿಕ್ಕೊಂಡು. ಧನ್ಯವಾದಗಳು ಭಾಷಣ. ಈ ಫಾರಿನ್ ಮಿನಿ ಪೋಯಂಡ ನಿಕ್ ತಿಕ್ಕುಜು ಮುಲ್ತ ಮಸ್ತ್ ಮಿಸ್ ಮಂತುನು. ಪೋತಿಜಿಯಾ? ಪೋಯಂಡ ನೆಕ್ಸ್ಟ್. ಬಾಯಿರ್ದ ಆಡಲ್ಲ ಆಪುಡು ದುಃಖ. ಏಯ್, ಪೋಲ ಫಾರಿನ್, ಎಡ್ಡ ಕಾಸು ಮಂತ್ ಬೊಕ್ಕ ಬಲ. ನಾನು ಆತನ ಪೋತು ಹೊಡಿಯಲ್ಲ. ಹಾ, ಪೊನ್ನಂಡಲ ಪೋಲಿ. ನಮ್ಮ ಟ್ಯಾಲೆಂಟ್. ದೆತೊನ್ನು ಇರಕಲು ಆ ದೇಶಡ್. ನಮ್ಮ ಟ್ಯಾಲೆಂಟ್. ದಾಯ ನಮ್ಮ ದೇಶ ದಾದ ಕಮ್ಮಿ ಆತನ್. ಅಲ್ಲ, ಕೆಪ್ತಾಡಿ ಅಲ್ಲೇ ವೀರ ಉಂಟು ತಿರ್ಗಲ್ಲ. ಅಡೆ ಪೋದ್ಲ ಬೇಲೆ ಮನ್ಪುನ ಮನ್ಪುನನಿ ನಮ್ಮ ಈ ಪಂಡ. ಮೂರ್ತಿನ ಬೇಲೆ. ಆ ದೇಶ ಈ ದೇಶ ಅಂದಾಲೆಜ್ಜಿ ಬೆನ್ ಬಂಗ ಬರ್ಪುನ ಬರೋಡಿ ಆತ. ನಮ್ಮ ಆತ ಚಲ್ಲು ಮಂತಿನಿಂದ ಅತ್ತು, ಬಟ್ ಬಂಗ ಬರ್ಪುನ ಓಲ್ಲ ಬರೋಡಿ. ಮಂದಿಗೆ ತಿನ್ನೋಡ ಬಂಗ ಬರೋಡಿ. ಅಂದ್ ಕೆಲವು ಜನ ಇತ್ತೆ ಫಾರಿನ್ ವರ್ಕ್ ಮನ್ಪುನಕ್ಲು ಇಜ್ಜಡ ಫ್ಯಾಮಿಲಿಗೋಸ್ಕರ. ಕೆಲವು ಪೊನ್ನುಲು ಪೂರ ಇತ್ತನ ಮದ್ಮೆ ಅಂತ ಕೊರೋಡು ಅಂಚ ಪೂರ ಫಾರಿನ್ ಪೋದು ಮುಜಿ 4 ವರ್ಷ ಬರಂದೆ 5 ವರ್ಷ ಆದ್ ಬತ್ತಿನಕ್ಲೆಲ್ಲ ಉಲ್ಲೇರು. ಅಕ್ಲೆ ಆಯ್ತ ಪೂರ ಗೊತ್ತಿಪ್ಪುಡೆ ಮನ ಇದು ಒಂಜಿ. ಬಂಗ ಗೊತ್ತುಪ್ಪು. ಬಂಗ ಪೂರ ಗೊತ್ತಾವಣ ಬುಡ್ದು ಒಂಜಿ. ಹಾ, ಬುಡ್ದು ಪೋಪುನ ಅಪ್ಪ ಬೊಕ್ಕ ಅಮ್ಮ. ಇಲ್ಲಲ್ದ ಬಂಗ ಪೂರ ಗೊತ್ತಾವಣ ಒಂಜಿ ಅಪ್ಪೆ ಅಮ್ಮ ಬುಡ್ದು ಎಂಚೆ ಇಪ್ಪುಡು ಪೂರ ಗೊತ್ತಾಪುಂಡಿಯಾ. ಕೆಲವೊಂದ್ಸರ್ತಿ ಆಪರ್ಚುನಿಟಿ. ಬೊಕ್ಕ ಆದಿತ್ತು. ಏರ್. ಪೂರ ಆದಿತ್ತು. ಎಂದ್? ಒಂಜಿನಾಂದಲೆಗೆ ಮಲ್ನಾಳ್ದು ಖಂಡನೆ ಮಂಚನಪ್ಪ. ಕಂಡನಿಲ್ಲ ಡ್ಯಾಮ್ ಪೋಪುಜ ತೈಕಿ ಎಂಕ ಆಪುಜಿನ್ ಗೊತ್ತುಂಟು. ಪೋಪೆ ಪೋಪೆ ಬಂಡ ಪೋದ್ ಬರೋಂದು ಇಪ್ಪೆ ಬಂಡ ಆಕ್ಲಿಲ್ಲ ನಡ್ಡಿರ್ತು ಪೋ ನೋಡತ್ತ. ವಾಲೆ ಇಲ್ಲಡೆ. ಅಂತ ಅಪ್ಪ ಅಮ್ಮಗ ಅಭ್ಯಾಸ ಅದು ನಾನು ಅಲ್ಲ ನಿಕ್ಕಲ ಅಂಚು ಅಪ್ಪೆ ನಾಳೆ. ಅಪ್ಪ ಅಮ್ಮಗ ನಮ್ಮಂತೂದ ಅಭ್ಯಾಸ ಆದಿಪ್ಪು. ನನ್ನ ಪೊಸತ್ತು ದಾಖಲೆ ನನಗೆ ಗೊತ್ತಾವಡು ನಮ್ಮ ಕ್ಯಾರೆಕ್ಟರ್ ಪೂರತ ಅಕುಲ ಎಂಚ ಸೈಸೋನ್ ಮೇರ. ಆಯ್ನ ಗತಿ. ಅತ್ತ ದೊಡ್ಡ ಫ್ಯಾಮಿಲಿ ನೆಡ್ಡಿರ್ತು ನೋಡು. ನಿನ್ನ ಮಾಮಿ ಎಡ್ಡೆ. ಮಾಮಿ ಎಡ್ಡೆ ಅತ್ತು, ನಮ್ಮ ಸರಿ ತಿಂದ ಸರಿ ಇತ್ತ ಅಮ್ಮ ಅಂಚನೆ ಅನ್ಪೇರು ಫಸ್ಟ್. ಈ ಸಾರಿ ಇಲ್ಲ, ನಿನ್ನ ಕೋಪ ಪೂರ ಬುಡು ಅಂತೆ. ಒಂಜಿ ದಿನ ಒಂದು ನಿಕ್ ಅವಳು ಯಾನ್ ಎಂಚ ಗೊತ್ತುಂಡು. ಎಂಕ್ ಪೀಪಲ್ ಜನಕುಲು ಬಂದಾಗ ಮಾತೆರ್ಲ ಬೋಡು. ಲೈಫ್ ಬಂದಾಗ ಚೂಸ್ ಯಾನ್. ಲೈಫ್ ಬಂದಾಗ ಚಾಯ್ಸ್ ಪಂಡ ನಮಕ್ ಸೆಟ್ ಆಪುನಂಚ ಮಾತ್ರ. ತಿಕ್ಕು ಒಂಜಿ ರಡ್ಡ್ ಜನ ಮಾತ್ರ ನಮಕ್ ಇಷ್ಟ ಆಪುನಿ, ಒಂಜಿ 100 ಜನ. ಜಗತ್ತು ಏರ್ ಮಾಡಿ ಇಷ್ಟ. ಯಾನೆ? ಈ ಸ್ಟ್ರೀಟ್. ಏ ನಮ್ಮ ಅವು ಎಂಜಿನತ್ತು ನಮ್ಮ ಏರ್ ಇಷ್ಟೇ ಪೇರು ಅಕ್ಲ ನಮ್ಮ ಜಾಸ್ತಿ ಲಡಾಯಿ ಮನ್ಪುನಿಗೆ. ಕೋಪ ಅನ್ಪುಣಿಗೆ ಇದೆಲ್ಲ. ಅಂದ್ ಇತ್ತೆ ಬಾಕಿದಕ್ಲು ಇತ್ತೆ ಯಾನಿತ್ತೆ ಎರಡ ಇತ್ತೆ ಅಲ್ಪ ಸಾಧ್ಯ ಪೋನ್ ಪೇರು ಅಕ್ಲ ಲಡಾಯಿ ಮನ್ಪೇರೆ ಅಪ್ಪುಂಡ. ಅಪ್ಪ ನಾಳೆ ಎಡ್ಡೆಡ್ ಮಾತಿರ್ ತಿಳ್ತಿದ್ ಬರ್ಪ. ಅಂದ್ ಬಣ್ಣ ಇಂಕ್ಲೆಗ್ ಅಕ್ಲು ಜಸ್ಟ್ ಪೀಪಲ್, ಜನಕಲ್ ನಮ್ಮ ಅಕ್ಲೆ ರೆಸ್ಪೆಕ್ಟ್ ಕೊಡ್ತಾರೆ. ಇಂಗ್ಲಿಷಿಯಾ. ಉಂಡೆ ಕಂಡು ಮಲ್ಲ ಐಕೆ ಏನ್ ಕೇನ್ ಒಂದಿಲ್ಲಲ್ಲ ಗೈಸ್. ಎಂಕ್ಲು ಕೋಲಾಗ್ತಿದ್ದಡ್ಡಿಯ ಅಪ್ಪಲ ಅವಕ್ಕೆ ಎಂಕ್ಲು ಅಲ್ಪದಾರ ಎದುರು ಪೋಯೆರು. ನನ ಮಲ್ಲ ಅಕ್ಕ ಬರ್ಪಳಿಗೆ ಪಿರ ಅಲ್ಪದಾರವ್ರಿಗೆ ಬರ್ಪೇರು. ಆರ್ನೊಟ್ಟಿಗೆ ಪೋಯಿಂದುಲ್ಲ ಇಂದು ಎಂಕ್ಲನೆ ಕಾಡು ಅವು ಐಡ್ಲ ಕಾಡು, ಫುಲ್ ಕಾಡು ಆಯ್ತಾ. ಅಲ್ಪ ಚಿರತೆ ಲೆಪ್ಪು ಮಾರ ಬೋ ನಾವು ತಾವು ಚಿರತೆ ಒಂಜಿ ಬೋಡಿಗೆ. ಆಳಿತ್ತೆ ಬರ್ತನದ ಮತ್ತ ಪಾಪ ಅರ್ಜೆಂಟ್ ಅರ್ಜೆಂಟ್. ಅವರು ದಾದ ಗೊತ್ತುಂಡ, ಮಸ್ತ್ ಕಾಡತೆ ಅವು ಬೊಕ. ನಾವು ಇತ್ತೆ ಎಲ್ಲಿ ಪೂರ ಪೋಂತ ಅಂಚು ಮಾರ್ಲಿಕ್ಕೆ ಪಗೆಲ್ಲರ ಬೋಡಿಯಾ. ಅಂದು ಎಲ್ಲ ರಜೆ ಇರ್ತಾರೆ. ಎಲ್ಲ ರಾಜೆ ಎಲ್ಲ ಪೂಜೆ. ಹಾಂ, ಎಲ್ಲ ಪೂಜೆ ಉಂಟು ರಕ್ಷಕನ. ನನ್ನ ಅಕ್ಕ ಬರೋದಿಲ್ಲ. ಲೈಟ್ ಮಾತ್ರ ಮಿನ್ಕುನಿ ರಾತ್ರಿ. ನಾನು ಅಡೆ ಪೋದಾನ ಪೊರ್ಲು ತೋಜುಂಡು ಅಂದ್ಯಾ. ನಾನು ಇಲ್ಲ. ಆ ತಮಾಷೆ ದಾನೆ. ಮಕ್ಳಿಗೆ ಚೂರು ಉಂತುದು ಆಯ್ತಾ. ಫುಲ್ಲೆಲ್ಲ ನೋಡ್ತೀರೇನು? ಇದು ಓಲ ಬೊಕ್ಕಿ. ಓಲ ಬೊಕ್ಕಿ ಇದೆ ದಾರಿಗೆ. ಹ್ಞೂ, ನಾನು ಶಿವರಾತ್ರಿ ಉಂಡತ್ತೆ ಎಲ್ಲ ಅಂದು ಯಾನ್ ಅಂಚೇನು ಹೊರ ಪೋದು ಬರ್ಪೋನಿ ಬೊಕ್ಕ ರಾತ್ರಿ ಹೋಗ್ಬೋದು. ಏನ ಕಂಡೇರೆ? ದಾದ? ಈ ಪಗೆಲ್ ರಜೆ. ಹಾಗೆ ರಜೆ ಆಯ್ತು. ಇಲ್ಲಿ ರಜೆ ಉಂಡಾನಿ. ಅಪ್ಪೋ ಅಪ್ಪೋನೆ. ಅಪ್ಪಲ. ಅಪ್ಪ. ಆರು ಮೊಟ್ಟ. ಈ ಮಲೆ ಅನ್ನ. ಯಾವಂತಿದ್ದ ಆರು ಇಷ್ಟಿತ್ತು ನೋಡ್ತೇವೆ. ಮೊಬೈಲ್ ಹಾಕೊಂಡು ಗುರುವಾರ. ಎಂಕಲು ಅಡೆ ಪೋತಿ. ಸಾರಿ, ಕನ್ನಡಿ. ಫುಲ್ ಕಾಡೆ ಬೋ. ಮುಲ್ಪ ಎಂಕಲು ಅಡೆ ಎತ್ತನೆಟ್ಟಲ್ಲ ಕಾಡೆ ಫುಲ್ಲು. ಒಳ್ಳೆ ತೋಜುಜಿ ಮಾತ್ರ ಸಾದಿತ್ತು ದಾದ ಒಂದು ಅಂಡಮಾಂಡ್ ಪೋಯ್ಲೆಕ್ಕ ಉಂಡು ಎಂಜಿನ ಟ್ರಕ್ಕ ದಾದನ ಪನ್ಪಿರದೆ ನೆಕ್ ಪೋಪ್ ನೆಕ್ ನೆಟೆ ಅವತ್ತು ಅವು ಸಾದಿ ಒಂದು ಇದು ದಾದ ಫುಲ್ ಗುಡ್ಡೆ. ನಮ್ಮನೆ ಕಾಡು ಒಂದು ಐದು ಮಗ ಕಾಡು ಸಾದಿಲ ಸಾಮ ಇಜ್ಜಿ. ಕಂಡಾಗ ಪೋನಾಗ ಅವಳು ದತ್ತದ ಮಿನಿ ಪೊಡಿಗೆ ನಮ್ಮ ಐಕ್ಯತೆ ಇತ್ತು. ಇಯರ ಊರ್ದಿನಿ ಅಪ್ಪಗ. ಈ ಲೈಟ್ ಆಡ್ಲಪ್ಪ ಕುರಿ ಹಾಕಿ ಚೋಜು ಜ್ವಲ ಬೂರೆ ಅಣ್ಣ ಎಲ್ಲಿಯ ಗುಂಡಿತ್ತು ಅವಳ ಅಣ್ಣ ತೋಜು అయితే ವಾಡೆ. ಹೌದು, ಇದೆ ಗುಡ್ಡೆ. ಸಿದ್ಧಾಟೆ ಅಂದು ಪೊಲ್ಲೆ ಪಂಡು ಅಂದು ಶೇ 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 ನೆಟ್ ಎಂಚ ಬರ್ಪಿರಿಯೋ ನಮ್ಮ ಅವಸ್ಥೆನೆ. ನೆಟೆ ಪಗೆಲ್ಡ್ ಬರೋಡು ಪೂರ ಕಾಡು ಕಂಡ ತಗಮ್ಮತ್. ಗುಡ್ಡೆ ಬರಂತ ಐತೆ ಯಾರು. ಇತ್ತೆ ಪೂರ ಬೀಜದಾರಟ್ಟು ಪೂ ಹತ್ತುಂಡು. ಇಂದು ಪೂರ ದುಂಬುದ ಸಾದಿ. ಇತ್ತೆ ಮಾತ ಮಾರ್ಗ ಆತಂಡು. ಮುಲ್ಪ ಆತಿಜಿ ಮಾರ್ಗ. ಅರೆ ಮುರ್ತೆ ಮುರ್ರೆ ಬತ್ತದ ಮೊಬೈಲ್ ನೆಕ್ ಬೂರ್ದಿನಿ ಕೆರೆಕ್. ಹ್ಮ್ ಆದಿಪ್ಪುಡು ಅಲ್ಪ ಒಂಜಿ ಕೆರೆ ಉಂಡತ. ಎಲ್ಲಿಯ ನಂದು ಹಾಂ ಲವ್ಲು ಕೊನೆ ಏರ್ಂಡ ಬತ್ತ ಇಂಕೊಳಿದೆ ತುಲ ಯಾನ್ ಪಂಜನೆ ಕಜ್ಜನ ಮಿಂಚರ್ ಲೈಟ್ ಪೂರ ವಾರ್ದಿಪ್ಪೇರು. ಜಯ ಆಯ್ ನಾನು ಒನಸ್ ಒನಸ್ ಒಂದಿಲ್ಲ. ಐಸ್ ಹೋಯ್ತದ. ಮೆಲಾನೆ ಉಲ್ಲೆ ಪನ್ಪುಂದೆ ದಯ ಬಂಡ ಎನ್ನಲ ಆವಡತಿ ಈ ತುಣುಪು ದಿತ್ತೊಂದೆ ಇಲ್ಲ. ಒಬ್ಬ ಈ ದಿನ ಜಾಸ್ತಿ ಆತೀನಿ ಅಂತೆ ಅತ ಈ ದಿನ ಜಾಸ್ತಿ. ಅವೆಲ್ಲ ಜಾಸ್ತಿ ಅವಳೆ ತುನ. ಮಸ್ತ್ ಬೂತ ಗುಂಡಿಗೆ ಅವು ಲೇಟ್ ಅವು ಆನಾಗ ಪೂರ ಎಲ್ಲ ಮುಟ್ಟಾವು ಅದದಿ. ಇನ್ನು ಇಂಚಿನದಿ ಏನ ಏ ಏ ಎಂದಾಲ ಕೋರಿ ತಿಂಕಿಚ್ಚಿ ಏ.